ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಮಾಜಿ ಅಧ್ಯಕ್ಷೆರ್, ಬಿಜೆಪಿ ಮುಖಂಡೆರ್ ಕೊಲ್ಯ ಕಣ್ಣೀರ್ ತೋಟದ ಶೇಖರ್ ಕಣ್ಣೀರ್ ತೋಟರೆನ ಅಮ್ಮ, 97 ವರ್ಷ ಪ್ರಾಯದ ಸೇಸಮ್ಮ ಪೂಜಾರ್ತಿ ಶನಿವಾರ ಪುಲ್ಯಕಾಂಡೆ ದೇವೆರ್ನ ಪಾದ ಸೇರ್ದೆರ್. ಐನ್ ಆಂಜೋಕ್ಲು, ರಡ್ಡ್ ಪೊಂಜೋಕ್ಲು, ಮರ್ಮಯಲ್ಲು, ಮರ್ಮಲಲ್ಲು, ಪುಳ್ಳಿಯಲ್ಲು ಸೇರಿನಂಚ ಅಪಾರ ಬಂಧು ಬಳಗನ ಅಗಲ್ನ ಸೇಸಮ್ಮ ಪೂಜಾರ್ತಿಯರ ಅಗಲುವಿಕೆಗ್ ಬಿಜೆಪಿ ಮುಖಂಡರು ಸೇರಿನಂಚ ಗಣ್ಯರು ಸಂತಾಪ ಸೂಚಿಸಾದೆರ್.